ಐದು ಪಕ್ಕ ಹಾಕುದು ಬರ್ತ್ಡೇ ಸೆಲೆಬ್ರೇಷನ್ ತೂಳೈತೆ ಎಂಕ್ಲ ಬರ್ತ್ಡೇ ಸೆಲೆಬ್ರೇಷನ್ ಆಗುಂಡು ಫಸ್ಟ್ ಟೈಮ್ ಇದೆ ಎಂಕ್ಲ ಮಗನೊಟ್ಟಿಗೆ ಏನೋ ಫಂಡ್ ಮಗನೊಟ್ಟಿಗೆ ಸೆಲೆಬ್ರೇಷನ್ ಮಾಡ್ಕೊಣೆ ಮಾಮೂಲೇರಿ ಮಾಮಿಲೇರಿ ಅಮ್ಮಳೇರಿ ಮಾತೆಲ್ಲೇರಿ ಓಕೆ ಕಟ್ಟಾಗ ಹ್ಯಾಪಿ ಬರ್ತ್ಡೇ ಪಪ್ಪ ಹ್ಯಾಪಿ ಬರ್ತ್ಡೇ ಎಂಗ್ 2 ಜನ ಕಟ್ಟಾನ್ ಬೇಕು ಟಿಂಗ್ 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 ಓ ಥ್ಯಾಂಕ್ ಯು ಹ್ಯಾಪಿ ಬರ್ತ್ಡೇ ಕಟ್ಟಾಗ ನನ್ನೊಂದು ಇದನ್ನು ಕರೀತಿ ಅಲೆಗೋಡ ಓ ಬಾಯ್ ಬಾಯ್ ತಗ ಮಾಮನಾಳಿ ಬರೋದಿನ್ಕ ಅಮ್ಮ ಬಂದಿದೆ ಕೊರ್ಕ ಥ್ಯಾಂಕ್ ಯು ಮಾಮನಾಳಿ ಆಚಲೆ ಪುಲ್ಲಿ बड़ा ये निकी गाय तन्नी किधर ಎಂತ ಎಂಕಲ ಬರ್ತ್ಡೇ ಸೆಲೆಬ್ರೇಷನ್ ಅಂತಾನೆ 2 ಜನ ಸೇರ್ದು ನೆಕ್ಸ್ಟ್ ಹಾಲ್ನ ಉಂಡು ಬಂಗನ ಉಂಡು ಎಲ್ಲ ನೀವು ಅದು ಬಂಗನ ಫಸ್ಟ್ ಬರ್ತ್ಡೇ ಉಂಟು ಗಡ್ಡೆ ಉಂಟು ಮಾಮನ ಹಾಯ್ ಮಾಮನ ಅಜ್ಜಿ ತುಳಿ ತುಲೆ ಫ್ರೆಂಡ್ಸ್ ಬರ್ತ್ಡೇದ ಒಂಜಿ ಈತ್ ಪೂರ ಗಮ್ಮತ್ತುಂಡು ತುಲೆ ಒಂಜಿ ಬಿರಿಯಾನಿ ಒಂಜಿ ಚಿಕನ್ 65 75 ಮುಕ್ಕೊಂಜಿ ಕಚ್ಚಂಬರ್ ಉಂಡು ಮುಕ್ಕೊಂಜಿ ಪಾಯಸ ಉಂಡು ತುಲೆ ಗೆಸ್ಟ್ಗಳು ತುಲೆ ಫ್ರೆಂಡ್ಸ್ ಬರ್ತಿರಲ್ಲ ಸೆಲೆಬ್ರೇಷನ್ ಮಾಡ್ತಿರಲ್ಲ ಅಂಕಲ ಅಂಚೆನ್ನ ಮಗಲ್ ಹೋದಾಳೆ ಸೊ ಈ ವಿಡಿಯೋ ಇಷ್ಟ ಅಂಕಲ ವಿಡಿಯೋ ಒಂದು ಲೈಕ್ ಕೊರ್ಲೆ ಅಂಚನೆ ಅಂಕಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಕೊಳ್ಳಿ ಹೊಸ ಕಂಟೆಂಟ್ ಜೊತೆ ಮತ್ತೊಂದು ಬಾಯ್ ಬಾಯ್ ಟೈಮ್ ಲಾಸ್ಟ್ ಆಗ್ತಿತ್ತು ಬರ್ತಿತ್ತು